2, 1. 1, 2, 3. ಎಂಕ್ಲಿತ್ತೆ ರೇನ್ ಕೋಟ್ ಮಾಡೋದಿಲ್ಲ ನೆಟ್ಟಿದ್ದ ಚಳಿക്ക് ಫಸ್ಟ್ ಟೈಮ್ ಎಂಗ್ಲ ಮಬ್ಲು ಒಂದು ಕುಂಬಾರ್ನು ಇಜಿನ ಆಯಗುಂಡತ್ತ ಫುಲ್ಲು ಎ ಸಿ ಬೋರ್ಡು ಕಾರಡ್ ಬನ್ನಗ ಇಲ್ಲಿ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕಲು ಮುರಣಿ ಪೋಯಿ ನಾಡಿಗೆ ಪೋನುಲ್ಲ ಅವು ಓಲೊಂದು ಪನ್ನಗ ದೇವರ ಮನೆ ದೇಗಂದು ಪನ್ನಗ ಎನ್ನ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆತನ ಆ ಒಂಜಿ ಪ್ಲೇಸ್ ಬಿಜ್ಜುಗೌಡು ಸೋನುಗೌಡು ಅಥಮೆ ಅಂಚ ಬಾಕಿದ ಕಡೆಗೆ ಹಾಕ್ಲಿಕ್ಕೆ ಆತ ಇಂಟ್ರೆಸ್ಟ್ ಇಚ್ಚಿ ಪೋಯರೆ ಅಂಚ ಅದು ಇಡೆಗಾಣ ಪೋಯಿಂದು ಪಂಡಿರು ಅಂಚ ಆ ಒಂಜಿ ಜಾಗಿಡು ಉಣ್ಣತೆ ನಮ್ಮೊಂಜಿ ನ್ಯಾಚುರಲ್ ಏಸಿದಲ್ಲ ಕನೆ ಒಂಜಿ ಭಾರಿ ತಂಪು ಗಾಳಿ ಪುಣವೆ ಒಂಜಿ ಪ್ರತಿ ಸಲ ಎಂಕುಲು ಬನ್ನಗ ಎನ್ನ ಕಣ್ಣನಿಗೆ ಆ ಒಂಜಿ ಪ್ಲೇಸ್ ಬರ್ರೇನೆ ತಿಕ್ಕದಿಜಿ ಮುರಣಿ ಲಂಚೆನೆ ಮುರಣಿ ಕಾರ್ದೊಲ್ಲ ಇಡಿತ್ತೀರು ಪಾಪ ಬಬ್ಲೂನ್ ಪತ್ತೊಂದು ಮಿತ್ತಾರ ಒಂದು ಬೈಜ್ಜೀರು ಐಟೆ ಕಾರ್ ಎತ್ತೀರು ಆಯ್ತ ದುಂಬುದ ಸಲ ಎಂಕುಲು ಇಂದ್ರಕನ ಅಲ್ಪ ಪೋನಗ ಲಂಚೆನೆ ಇಂದ್ರಕನೊಟ್ಟಿಗೆ ಎಂಕುಲು ದೇವರ ಮನೆ ಪೋದಿತ್ತ ಅರ್ನ ಇಲ್ಲದ ಕೈತಲಾಪ ನಾವು ಚಿಕ್ಕಮಂಗ್ಳೂರ್ಗು ಆಡಲ ಮೇರು ಬತ್ತದ ಇಜ್ಜಂಡು ಈ ಸಲ ಮೆರೆಲ್ನಲ್ಲಿ ಎತ್ತೊಂದು ಕೊನಕ ಅಂದು ಮೆರೆಗ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆವಡೊಂಜಿ ನ್ಯಾಚುರಲ್ ತಂಪು ಗಾಳಿ ಅವೆ ಅದಾಗಿಂದ ಮನಗೆ ಎ ಸಿ ಐತಿದ್ರದ್ದು ಆಲೆಜ್ಜಿ ಅಥಮೆ ಆತ ತಂಪು ಗಾಳಿಲ್ಲ ಭಾರಿ ಶೋಕು ಕೊಡೀಟೆ ಪೋದುಂಡತೆ ಆ ಒಂಜಿ ಸುತ್ತ ಪ್ರಾಕೃತಿಕ ವಾತಾವರಣ ತೂಪುನನೆ ಖುಷಿ ಬಕ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಂಡತೆ ಎಂಕ್ ಬೆಟ್ಟ ಗುಡ್ಡ ಕಾಡು ಪೂರ ಇಷ್ಟ ಬಣ್ಣದು ಅಂಚ ಇನಿ ಎಂಕ್ಲು ಅವೇ ಪ್ಲೇಸ್ ಪೋಂದುಲ್ಲ ಮನಸ್ಸುಗ್ಲ ಮಸ್ತ್ ನೆಮ್ಮದಿ ಆಪುಂಡು ಅಂಚ ತುಲೆ ಎಂಕಲ ಒಂಜಿ ಬಬ್ಲುಗ್ಲ ಭಾರಿ ಖುಷಿ ತುಲೆ ಎಂಕಲ ಬಬ್ಲುಗ್ಲ ಭಾರಿ ಖುಷಿ ಭಾರಿ ಖುಷಿ ಆಗುಂಡತೆ ನಮ್ಮ ಪಿದರ್ದು ಪೋಪಿನ ಬಣ್ಣ ಉಂಡತೆ ಭಾರಿ ಉಲ್ಲಾಸ ಆಗ ಗೊತ್ತಾಪುಂಡು ದೂರ ನಾಪೇರುಂಡು ಒಂದು ಅಂಚ ತುಲೆ ಎನ್ನ ಮಗೆ ಉಂಡತಿ ರಡ್ಡು ಜುಟ್ಟು ಕಟ್ಟದೆ ಆಗಿ ರಬ್ಬರ್ ಬ್ಯಾಂಡ್ ಪಾಡ್ನತಿತ್ತೆ ಕ್ಲಿಪ್ ಪಾಡ್ನು ಅಂಚ ಸರಿ ನಿಕ್ಲು ಬಕ್ಕ ದಿಕ್ಕ ಹಾಂ ಹಾಯ್ ಪನ್ ಹಾಯ್ ಫ್ರೆಂಡ್ಸ್ ഞാനിനി ഭാരി കുഷിട്ടുല്ലേ എനിക്ക് തിർക്കരെ പോയിട്ടുണ്ട് ഞാൻ വാതി നിന്നെ പുറത്തിൻ്റെ കാണി ചിച്ചി മന്തെ ചൊല്ലി മന്തെ ತುಲೆ ಎಡ್ಡೆ ಬರ್ಸೋದಿಲ್ಲ ಎಡ್ಡೆ ಬರ್ಸ ಎ ಸಿ ಬಂದಂತೆ ನಾನು ಎಡ್ಡೆ ಬರ್ಸೋದಿಲ್ಲ ಬರ್ಸ ಇತ್ತು ನಮ್ಮ ರೇನ್ ಕೋಟ್ ಬರ್ಸ ಅದ ನೀರಾದ ಮನ್ಕೊಮ್ಮೆ എനിക്ക് പോരാ ഐറ്റം കൈ നമ്മൾ കൊള്ളിനി ಏಷಾ ಮಸ್ತಾನಿ ಮದ್ಹೋಶ್ ಲಿಯೆ ಜಾ ತುಲೆ ಎಂಗಳ ಬಬ್ಲು ತುಲೆ ಮಂಡೆ ಫುಲ್ಲು ಪಿದೇಬಾರ್ದು ಅಂತ ಉಲೆ ಎಡ್ಡೆ ಬರ್ಸಯೇ ಊರುಡು ಈ ನೀಜಿನಲ್ಲ ಫುಲ್ ಡೇ ಬರ್ಸನೆ ಉಂಡು ನಾನು ಅಲ್ಪ ಎಂಚನ ಅಂದು ಗೊತ್ತುಜಿ ಅಲ್ಪ ರೈನ್ ಕೋಟ್ ಪಾಡ್ದೆ ಒಂದು ಮನ್ಕೊಡಾಪು ಪುಟ್ಟ ಫುಲ್ಲೊಡಾಪು ಇತ್ತೆ ಗಂಟೆ ಕರೆಕ್ಟ್ ಅದು ಒಂಜಿ 57 ನಿಮಿಷ ಆತನು ಬಡಾರೆ ಸ್ಟಾರ್ಟ್ ಆತನು ಕಾಂಡೆ ಎಂಕುಲು ಎಗ್ ಫ್ರೈಡ್ ರೈಸ್ ತಿಂದು ಬತ್ತದಿತ್ತ ಇಲ್ಲಡು ಕಾಂಡೆನ ಮಲ್ದಿತ್ತೆ ಅಂಚ ಕಾಂಡೆ ಬಂಜಿ ಪುಲ್ಪೆನಾದಿ ಪಿದಾರ್ದೆ ಇಲ್ಲಡು ಇತ್ತೆ 2 ಗಂಟೆ ಒಂದು ಬತ್ತನು ಇತ್ತೆ ಬಡಾರೆ ಸ್ಟಾರ್ಟ್ ಆನು ಮುಲ್ಪ ಕೈತಲ್ಲಿ ಒಲ್ಪರ ಹೋಟೆಲ್ ತಿಕ್ಕೊಂದಿಚ್ಚಿ ತೂಕ ಏತು ಬರ್ತಾಪುನೊಂದು ಮನಸ್ಸಾನಾಗ ಇಂಬ್ಯಾಗ ಫುಡ್ಡುಲ ಪತ್ತೊಂದು ಮೈದ್ಯಾನು ಒಂಜಿ ಬಾಯ್ಲ್ಡ್ ಎಗ್ ಬಕ ಆಯ್ನನಿ ಫುಡ್ ಪತ್ತೊಂದು ಮೈದೆ ಟಿಫಿನ್ಡು ಆಯ್ಗೆ ಸೇರುನಿಜ್ಜಿ ಕಾಂಡೆನ ಒಂಚೂರು ತಿಂತೆ ಸೇರುನಿಜ್ಜಿ ನನ್ನ ತೂಡು ಏತು ಕೊಡ್ತಾಪುನ್ ಬಣ್ಣದ್ದು ಶಿಜು ಬ್ರೀಡ್ದ ಒಂದು ಹೇಗೆ ಮಸ್ತ್ ಜನ ಪನ್ಪೇರು ಶಿಜು ಬ್ರೀಡನ್ ಸಾಂಕುನಕಲು ಅವು ಮಸ್ತ್ ಲೇಸಿನೆಸ್ ಮನ್ಪುನು ತಿನಿಯರೆ ಆಯ್ನ ಪ್ಲೇಟೆಡ್ ಪಾರ್ದಿಂದ ಬೊಡ್ಚಾಗ ಆಯ್ಗೆ ಕೈಟೇ ಕೊರೋಡು ಅವೇ ಅಭ್ಯಾಸ ಆಗ ಬಕ ಆಯ್ ಚೂರು ತೂಪೆ ಬಕ ದೂರ ಪೋದು ಕುತ್ತ ಕುಲ್ಲುನ್ ಬಕ ಆಯ್ಗೆ ಬಾಡನಾಗ ಮೆಲ್ಲ ಬತ್ತದು ತಿನ್ಪೆ ಅಂಚ ಭಾರಿ ಬಡಿದಿಪ್ಪೆ ತಿನಿಯರ ಪುರ ಅಲ್ಲ ഞാൻ ഫുള്ള കാളിದೆ ತನ್ನ ವಾಜಾಲಿ ಎಂಟು ಕಾಳಿ ತೋನಗ ಬಡವಲ ಪುಜಿ ಬಾಜೆಲ್ಲ ಪುಜಿ ಎಂಟು ಡ್ರಾಸಿ ಜೋಲಿ ಏನ ನಿತ್ಯ ಬುಡನ ಬಿದೆ ಯಾಗಿಡಿ ನೆಡಿ ಫುಲ್ ತಿರ್ಕದುಂಡತೆ ಕಣ್ಣನು ಮಿತ್ತದಿರ್ತನಂತ
ಬಬ್ಲು ಎನ್ನ ಜಕ್ಕೆಲು ಗುಲ್ಲೆರ ಹೊರಡೆ ಆಯಗುಂಡದೆ ಕಂಡಿ ಓಪನ್ ಮಂತಿ ಬೆಟ್ಟಿಗೆ ಶುರು ಮನ್ಪೆ ಎನ್ನ ಕೈತಲ್ಲ ಜಾಸ್ತಿ ಬರ್ತೀನಿ ಆಯ್ನನೇ ಕೈತಲ್ ಬೋದು ಆಯ್ಡನೆ ಬನ್ಪಿನ್ ಬೋದು ನಾನು ಅಲ್ಲೇ ತುಲಿ ಆಯ್ನ ವ್ಯವಸ್ಥೆ ತುಲಿ ಆಯ್ ಫುಲ್ ಆಗ ನೇಚರ್ ಮಸ್ತ್ ಇಷ್ಟ ಆಗ ಅಂಚರ್ತೆ ಆಗ ಇಷ್ಟ ಆಯ್ ನಮ್ಮ ಗ್ಯಾಲರಿದೆಲ್ಲ ಬಾಕಿಲು ಬಂದಿನ ಸರ್ತಬೋದು ಉಂಟು ಜನ ನರಮನಿ ಉಂಟಿರೋ ನರಮನಿ ಲಕ್ಕ ಉಂಟುದುಂಡತಿ ಆಯೆ ಉನ್ಮನ್ಪುನು ತಿತ್ತು ತೂಪಿನಿ ಗೊತ್ತಾಣ ಎಂಕ್ಲೆ ಪೋಡಿಗೆ ಹಾಪುನು ಎಂಕ್ಲು ಬಕ್ಕ ರಪ್ಪ ಪೋದು ಪಿದೆ ಪೋದು ಉಂಟು ಇವೆಲ್ಲ ಎಕ್ಕಲ ಪುಲ್ಕ ಬೂರುವೆ ನಾನು ಪೋಡಿಗೆ ಹಾಪುನು ಹಾಗೆ ಉಲಾಯಿ ಯಾನು ಉಲಾಯಿಡೆ ಪಾಡ್ದಿಪ್ಪೈತಿ ಪಾಪ ಬಚ್ಚುನಿಗೆ ಹಾಗೆ ಸಾಕಾತನು ಬೈಯದ ಹೊರ್ತು ವಾಕಿಂಗ್ ಕೊನಪೆ ಅನಿತ್ತೆ ಯಾನು ಇಂಬೆ ಪೂರ ಬಾತೊಂದು ಪೋಪ ಭಾರಿ ಖುಷಿ ಆಪುಣ ಆಗಿತ್ತೆ ಬೆಲ್ಟೆಡ್ ಬಾತೊಂದು ಪೋಪ ಅಲ್ಪ ಎಂಗಲ್ ಅಲ್ಪಣ್ಣತೆ ವಾಕಿಂಗ್ ಪೋನಗಲ್ಲ ಅಲ್ಪ ನಾಲ್ ಸುತ್ತ ನಾಯಿ ಪುರ ಉಂಡು ಬೆರಿ ಬತ್ತುನು ಗೊತ್ತಾಂಡಿ ಇಂಬೆ ಆ ನಾಯಿನಿ ತೂದು ಬೆರಿ ಬತ್ತೇರ ಪೋಪಿನಿ ಟ್ರೈ ಮಾಡ್ಕೊನು ಆ ನಾಯಿ ಬೆರಿ ಬತ್ತಿನ ಇಂಬೆ ಎಪ್ಪ ಗೊತ್ತ ಅರ್ಥಮೇ ಹರಬಾಯಿ ದೀಪಿನಿ ಗಟ್ಟಿ ಬತ್ತೋನು ಆಯ್ನ ತುಲಿ ಕಸರತ್ತು ತುಲಿ ಆಯ್ನ ಸೋಪು ನೀರು ತುಲಿ ಸ್ವಲ್ಪ ಈ ಒಂಜಿ ಚಳಿತ ವೆದರ್ಗೊಂಜಿ ಜೋಳ ತಿಂತ ಇದು ಶೋಕಿ ಫುಲ್ಲು ನೆಟ್ಟು ಚಳಿ ಭಾರಿ ಶೋಕದ ಪ್ಲೇಸ್ ನೆಟ್ಟಿ ಅಪ್ಪ ಈ ಒಂಜಿ ಚಳಿ ವಾತಾವರಣ ಹಾಕೊಂಡತಿ ಅದೇ ಕಾರ್ನ್ ತಿಂದ್ರೆ ಭಾರಿ ಖುಷಿ ಹಾಕೊಂಡು ಪಾಪ ಸೂಪ್ ಬಾ ನಿಮಗೆ ಕಾಲದ ಕೊಲೆ ಅಳತ್ತ ಹಾಕದ ಪಾಪ ಮೊನೆ ತುನಗ ಬೇಜಾರು ಹಾಪುಂಡು ಮಾರೆ ಕೊರ್ಪುಲ ಗಜ್ಜಿ ಬೇಗ ನನಗೆ ಖಾರವಾದನು ನಿಮಗೆ ಉಪ್ಪು ಖಾರ ಓಲ ಕೊರ್ರೈತಿ ಬಬ್ಲು ಪೈನಾಪಲ್ ಚಪ್ಪದುಂಡು ತುಲ ಪಾಪ ಅರ್ಧ ಕುರ್ಮೆ ಖಾರ ಬೆರೆಸದಿನ ಪಾಪ ಈ ಚಳಿ ಕೆಡ್ಡೆ ಹಾಪುಂಡು ಬೆಚ್ಚ ಜೋಳ ಎಂಗಳು ಮುಲ್ಪದ ಜಾಸ್ತಿ ರೆಕಾರ್ಡ್ ಮಾಡ್ತಿದ್ದೆ ದಯಪ ನನಗೆ ಫುಲ್ ಕಂಟಿನ್ಯೂಸ್ಲಿ ತೂತಾರದೆ ಇನ್ನು ಎಂಗುಳಿತ ಚಾರ್ ಮಾಡಿ ಘಾಟದ ಅಲ್ಪಲ್ಲ
ಬಂದು ಬೇಕು ಅನ್ನೋಗ ಒಂದು ತಿಕ್ಕುಂಡು ಜೋರು ಬಡನ ಹಾಕೊಂಡು ಜೋಕ್ಲಿಗೆ ಅಂಚೆ ಇನ್ನು ವೆಜ್ ಪಲಾವ್ ಚಿಕ್ಕಮಂಗ್ಳೂರು ಕೈತಲ್ ಬೈದ ಅಂಚೆ ಇನ್ನು ವೆಜ್ ಪಲಾವ್ ಏಪಲ ಪೋನ ನಾನ್ ವೆಜ್ ಆಯ್ತು ತಿಂಪಿನ ಇನ್ನೇನು ಎಲ್ಲಿಯ ಕ್ಯಾಂಟೀನಿಗೆ ಬತ್ತ 3 ಗಂಟೆ ಅನ್ನೋದ ಎಂಟು ನೀರು ದೋಸೆ ಬಂದ ಎಂಚನ್ನು ಟೇಸ್ಟ್ ಎಂಚನ್ನು ಇಡಣ್ಣ ಎಲ್ಲ ನೀರು ದೋಸೆ ಬರ್ತಾನೆ ನೀರು ದೋಸೆ ಮತ್ತು ನೆಕ್ಕು ನಿತ್ತೆಂಗಿ ನನ್ನ ಪುಡಿ ಬಿರ್ತಿದ್ದೀರಿ ಹಿಂಗಾದ ಬೇರೆ ಚಟ್ನಿ ಬತ್ತ ಸಾರು ತೂಕ ಏನು ಚಟ್ನಿ ಟೇಸ್ಟ್ ಆಗ ನೈತು ನಿತ್ತು ನಿಂಚಿನ ಚಟ್ನಿ ಬಾರಿ ಸೂಪರ್ ಚಟ್ನಿ ಎಡಣ್ಣ ಇಲ್ಲದಲ್ಲ ಕಣ್ಣೆ ಟೇಸ್ಟ್ ಉಂಟು ಇನ್ನು ಪಲಾವ್ ಫಸ್ಟ್ ಕ್ಲಾಸ್ ಉಂಟು ಮೇನಿಗೆ ನೀರು ದೋಸೆಗಳನ್ನ ಮಸ್ತ್ ಇಷ್ಟ ನೀರು ದೋಸೆ ಕಂತು ದೀನಿ ಬಡ್ಡೆ ಸೆಕೆಂಡ್ ಒಲೆ ಖಾಲಿ ಬಿಡು ಸೋನು ಕಲರ್ ಹಿಡ್ಕೊಂಡೆ ಮೇರು ಎಂಟು ಬಾತುಗಳಿಗೆ ಅದೇ ನೀರು ದೋಸೆ ಕೂಡ ಪ್ಲೇಟ್ ಕೂಡ ಈರೆ ಏಪಲ ಎಂಟು ಮುಕ್ಕಾಲು ಹಾಕೋದು ಐತೆ ನೀರಿಗೆ ಮುಕ್ಕಾಲು ಹಾಕೊಂಡು ಮುಕ್ಕಾಲು ಹಾಕೊಂಡು ಟೈಮ್ ಬಿಟ್ಟು ನಾವು ಬಿಡ್ರೆ ಬರಲಿ ಇತ್ತೆ ಗುಡಂಜಿ ಪ್ಲೇಟ್ ಕೊನೋಡ ಈರೆಗೆ ಏಪಲ್ ಉಂಡತಿ ಮಧ್ಯಾಹ್ನ ವನಸ್ಪುರ ನಾನ್ ವೆಜ್ ಹೋಟೆಲ್ ವನಸ್ ಮಾಡ್ಬುನು ಮಧ್ಯಾಹ್ನ ಅವು ಲಂಚ್ ಟೈಮ್ ಬರ್ಪಿನವಿ ಇನಿ ಎಂಕಲು ಇಲ್ಲಡ್ದು ಪಿದಾಡ್ನಾಗನೇ ಲೇಟ್ ಆತಂದು ಪೋಯಿ ಬೊರ್ಚಿ ಮೆಲ್ಲಗೆ ಪೋಯಿ ಬೊರ್ಚಿಂದು ಅಂಚ ಮುಲ್ಪ ಒಂಜಿ ಚಾತ ಒಂಜಿ ಹೋಟೆಲ್ ಬತ್ತದು ಒಂಜಿನ ನೀರು ದೋಸೆ ಕಾರ್ನರ್ ಅಲ್ಪ ಬತ್ತದ ನೀರು ದೋಸೆ ತಿಂದು ಎಡ್ಡೆ ಎತ್ತನಿ ಇಲ್ಲದಕ್ಕಲ್ಲ ಇಲ್ಲಡೆ ಎಂಚ ಮನ್ಪತ್ತುಲಿ ದೋಸೆ ಅಂಚೆನೆ ಎತ್ತನು ಚಟ್ನಿ ಬರ ಎಡ್ಡೆ ಎತ್ತನು ಪಕ್ಕ ಮೇರು ಚಾಪರಿಯರು ಇಜಿನ ಪಾಪ ಮೇರು ಏಪಲ ಒಂದು ಕಾರಡೆ ಕುಲ್ದುಪ್ಪಿರು ಕಾರು ಪತ್ತೊಂದರ್ಪಿನಿ ಪಕ್ಕ ಸೋನು ಕಾರಿಗೆ ಬತ್ತೆ ಬಬ್ಲನೊಟ್ಟಿಗೆ ಕುಲ್ಲಿ ಆರ ಎಂಕಲ್ನೊಟ್ಟಿಗೆ ಬತ್ತದು ತಿಂದಿರು ಅದು ಬಂಜಿ ಪುಲ್ಪನಾಂಡು ನಾನು ಇಲ್ಲಾಗ ಪೋದೆ ಎತ್ತು ನಾಗ ಏತು ಕೊಡ್ತಾಪನ ಗೊತ್ತುಜಿ ಯಾನೊಂಜಿ ಬಕ್ಕ ಎಂಕಲು ಬಜ್ಜಿ ಇಲ್ಲದೆ ತೊಂಡವೆ ಬೆಚ್ಚ ಬಜ್ಜಿ ಇಂಕೊಂಜಿ ಜೋರು ಉಂದುಲ ಬೈದನ್ ಮಾರೆ ವಾಂಡಲ ಕಂಟ್ರೋಲ್ ಮನ್ಪೊಲಿ ಒಂದೇನತ್ತು ಕಂಟ್ರೋಲ್ ಅನ್ಪುನು ಇಂದೆ ಯಾನು ಎಲ್ಲಿಯಪ್ಪನಾಗ ಬೋಟಿ ಎಂಚ ತಿನ್ನೊಂದಿತ್ತ ತೂಪವೆ ನಿಕುಲ್ ಅಂಚೆನೆ ತಿನ್ನೊಂದು ಉಪ್ಪಾರು ಯಾನು ಉಂಡತೆ ಕ್ಲಾಸ್ ಭಯಂಕರ ಪೋಕುರಿದ ಬಾಲೆ ಇಕ್ಕೆಲ್ಲದಲ್ಲ ಕಮ್ಮಿ ಇಂಕಂಡ ದಿಂಗ್ಲ ಯಾನು ಪಂಡ ಹೈಸ್ಕೂಲ್ ಉಪ್ಪನಾಗ ಯಾನ್ ಲ್ಯಾಂಗ್ವೇಜ್ ಹಿಂದಿ ದೇತೋ ನೀನು ಗೊತ್ತಾಂಡಿ ಹಿಂದಿದ ಕ್ಲಾಸ್ ಅನ್ಕೊಂಡತಿ ಆರ ಪಾಪದೆಂಗನ ಟೀಚರ್ ಅವೆ ಆತನಗ ಯಾಂದಾದ ಅನ್ಪುನು ಅಂದಿ ಇಂಚ ಒಂಜೆ ಬೀರೆಲ್ ಬೀರ್ತಿ ಬಾಯಿಗೆ ಬಾಡುವೆ ನಾನು ಇಂಚ ದೀಪಿನವೆ ಇಂಚ ದೀದು ಇಂಚ ದೀಪಿ ಇಂಚ ದೀದು ಇಂಚ ಇಂಚಿ ಕರಕುರ್ಗ ಆತನಾಗ ಹಿಂದಿ ಟೀಚರ್ ಅನ್ಬಿನಿ ಕೌನ್ ವಹಾ ಆವಾಜ್ ಕರ್ ರಹಿ ಹೇ ಅನ್ನಗ ಮೇ ನಹಿ ಬರೋದಿತ್ತೆ ಅವು ದುಂಬುದ ಹೆಂಗಿತ್ತ ನನಗೆ ಪಾಪು ಮಾರ ಎನ್ನ ಜೋಕ್ಲಿಗೆ ಕೇದು ಎದಕ್ಕೆ ತೋರ್ದು ಮೆರ್ನ ದುಂಬುದ ಬಾಲ್ಯದ ನನ್ನೆಲ್ಲ ಸ್ಟೋರಿ ಮುಗಿದಿತ್ತ ನಾನು ಒಂಜಿ ಎಂಚ ಪೂರ ತಿಕ್ಕನಾಗ ಎನ್ನು ನೆಂಗು ಗೊತ್ತಾನ ಹಿಂದಿ ಟೀಚರ್ ಅನ್ಬಿನ್ಮೆ ಅವೇನವು ಸೌಂಡು ಅಂದ್ಬೋದ ಎಂಗೋ ಬೋಟ್ ದುಮ್ಮದು ಇಂಚುಂಡು ಎಂಗ್ಳು ಶಾಲೆ ಪೋಪಿನಿಯದು ಇಂಚುಂಡು ಗೊತ್ತಾನೆ ನೆತ್ತ ಇಂಚದಿ ಇದು ತಿನ್ಪುನ ಮಜಾ ಎಲ್ಲಿಯಪ್ಪನಾಗ ಜೋಕ್ಲುಪ್ಪನಾಗ ಚಿಕ್ಕಿ ಬಿರೋಣದೆ ಯಾನ್ ಕೆನರಾ ಸ್ಕೂಲ್ ಪೋನಾಗ ಮಣ್ಣಗುಡ್ಡಿ ಸ್ಕರ್ಟೆಡ್ ಪುರ ಕಿಸೆವೆ ಚಿಕ್ಕಿ ಪುರ ಎನ್ನ ಒಂದಿಟ್ಟು ಲಂಗದ ಕಿಸೆಟ್ ಉಂಡತಿ ಇತ್ತೀತು ಚಿಕ್ಕಿ ಎನ್ನ ಅಮ್ಮ ಬನ್ಪಿನಿ ಏಪದುನಲ್ಲ ಅರ್ಧರದಕ್ಕೂ ಎಂಚಿನ ಮಾರದು ಇತ್ತಿತ್ತು ಚಿಕ್ಕಿದಿನ ಪಾಮ ಚಿಕ್ಕಿ ಬೆಂಡ್ ಇಂಚಿನ ಬೋಟಿ ದುಂಬುದು ಆಡ್ಬಿಟ್ಟು ನನ್ನಲ್ಲ ಪೋತಿದ್ದು ತುಳು ಪನ್ನಕ ಎಂಕೊಂಜಿ ನೆನಪಾಂಡು ಎನ್ನ ಅಮ್ಮನ ಹಾಸ್ಪಿಟಲ್ ಉಣ್ಣತೆ ನರ್ಸ್ ಅದು ಕುಡಂಜಿ ಲೇಡಿ ಒಂದು ವರ್ಕ್ ಮಂತು ನಿಂತಿರು ಆರೆ ನಾನು ಇಲ್ಲಿ ದಿಂಚ ತೂವಂದಿತ್ತಿರು ಗೊತ್ತಾಂಡು ಎಂಕ್ಲೆಗೆ ಮಣ್ಣಗುಡ್ಡೆಗೆ ಕೆಂಡೆ ಸ್ಕೂಲ್ ಹೊಡೆದು ಉರಸ್ಟೋರು ಅಮ್ಮನ ಹಾಸ್ಪಿಟಲ್ ಇತ್ತಿನಲ್ಪ ಉರಸ್ಟೋಡ್ ಅವೇ ಶಾಲೆ ಮಧ್ಯಾಹ್ನ ಹೊರರ ಲಂಚ್ ಟೈಮ್ ಹೊರರ ಬಯ್ಯಪುರ ಶಾಲೆ ಹಿಡ್ದು ಅಮ್ಮನ ಹಾಸ್ಪಿಟಲ್ಗೆ ಬರೋದಿತ್ತೆ ದೇಪಣ್ಣ ಅಮ್ಮ ಹಾಸ್ಪಿಟಲ್ ಕ್ಲರ್ಕ್ ಅದು ವರ್ಕ್ ಮಂತು ನಿಂತಿರತ್ತೆ ಅಂಚ ಆತನಗ ಆರು ಒಂಜಿ ಕುಡಂಜಿ ಲೇಡಿ ಇತ್ತಿರು ಆರು ನರ್ಸ್ ಅದು ವರ್ಕ್ ಮಂತು ನಿಂತಿನ ಆ ಹಾಸ್ಪಿಟಲ್ಡು
ಅಂಚಾರಿಗೆ ಎನ್ನ ಎಲ್ಲಿಯವ್ರದಿಂಚಲ ಪರಿಚಯ ಗೊತ್ತಂడి ಐಡ್ದ ಕಾರು ಅವರ ಇನ್ಸ್ಟಾಗ್ರಾಮ್ ಉಡರ ಎಂಡ ಪಾಪ ನಂಬರ್ಗೆ ನಿಂತೀರಿ ಎಂಗ ಬಕ್ಕ ನೆನಪಿಜ್ಜವೆ ಎಂಡ ರಡ್ ಅಕೌಂಟ್ ಉಂಡು ರಡ್ಲತ್ತು ಮೂಜಿ ಅಕೌಂಟ್ ಉಂಡು ಒಂದು ಮೆಸೇಜ್ ಬಾಕ್ಸ್ ತೂಪಿನ ಇಜ್ಜಿ ಐಡ್ದ ಕಾರು ಎನ್ನ ಯೂಟ್ಯೂಬ್ ತೂಯರಿಗೆ ತೂದು ಎನ್ನ ನಂಬರ್ ಉಂಡತಿ ತೂದು ಹೆಂಗು ಕಾಲ್ ಮಾಡ್ತೀರಿ ಎಂತ ದೀಪ ನೀನು ಮೊದಲಿನಾಗಿ ಇಲ್ಲವಿಲ್ಲ ತೋರಾಗಿದ್ದಿ ಮೊದಲೊಳ್ಳೆ ಕಡ್ಡಿಯಾಗಿದ್ದಿ ಪಂಡದು ಬಕಾರಿಗೂ ಎನ್ನ ಅಮ್ಮ ಪಾಪ ಮಸ್ತ್ ಸ್ಟ್ರಗಲ್ ಮಂತು ನಿತ್ತಿನ ಪೂರ ಸ್ಟೋರಿ ಪಂಡೇರು ದುಮ್ಮದ ಪೂರ ಫ್ಲಾಶ್ ಬ್ಯಾಕ್ ಯಾನಡಿ ಶಾಲೆ ಹಿಡ್ದು ಅಡೆಗೆ ಬರೋ ನಿತ್ತಿನ ಪೂರ ಮಸ್ತ್ ಖುಷಿ ಅಂಡ ಆರೊಂಜಿ ಎಂಕೊಂಜಿ ಕಾಲ್ ಮಂತದು ಪಾತೇನಿಕ್ ಬಕಾರ್ನ ಇಲ್ಲಾಗ ಪೂರ ಲೆತ್ತೇರು ಅಂಚ ಆರೇನನಿ ಎಲ್ಲಿ ಹಿಡ್ದಿಂಚೆ ತೂ ಒಂದುಲ್ಲೇರು ಅಂಚ ಅರೆಗೂ ಗೊತ್ತು ನನ್ನ ಕ್ಯಾರೆಕ್ಟರ್ ಎಂಚೆ ನಾನು ಏತು ಸ್ಟ್ರಗಲ್ ಬೈದೆ ಅಮ್ಮನೊಟ್ಟಿಗೆ ಏತು ಬೆರಿ ಸಹಾಯದಿತ್ತೆ ಪೂರ ಪಂಡಿರಾರು ಒಂಜಿ ಹಾಸ್ಪಿಟಲ್ ಒಂದು ಜಾಬ್ ಮಂತ ಒಂದುಲ್ಲೇರಿಗೆ ಅರೆಗೆ ನೈಟ್ ಡ್ಯೂಟಿಗೆ ಅಂಚ ಆರೆಂಕ್ ಕಾಣೆ ಕಾಲ್ ಮಂತಿತ್ತೇವೆ ಅಂಚ ಜಮ್ಮದ ಸ್ಟೋರಿ ಬಂದ್ರಿ ಎಲ್ಲಿ ಎಪ್ನಾಗ ಎಂಚೆತ್ತ ಅಂಚೆನಲ್ಲ ಆ ಜೀವ ಮಾತ್ರ ತೋರಾತನು ಬಕ್ಕಪುರ ಅಂಚೆನಲ್ಲ ಅಂದ್ ಬಂದಿರು ಅಂಚೆ ಖುಷಿ ಹಂಗೆ ಏನು ಹೌದಾ ಹೊಸ್ತಿ ಒಂದು ಮೇರು ಮುಲ್ಪನೆ ಹೊಲ್ಟಾಕನ ಇನ್ನು ಒಂಜಿ ದಿನ ಅವನೊಂದು ಉಳ್ಳೇರು ರೋಡಿ ತೂಜಲ್ಲ ಎಂಕಲ್ ಬತ್ತದುಲ್ಲೆ ರೀಚ್ ಆಯ ಫುಲ್ಲು ಫಾಗ್ಡ್ ಜಿಂಜಿದು ಕೂತುಂಜಿ ಇಂಬೇಗ ನೀನು ಬೆಲ್ಟ್ ಕಟ್ಟೊಂದಿಲ್ಲ ರೈನ್ ಕೋಟ್ಲ ಪತ್ತೊಂದೆ ರೈನ್ ಕೋಟ್ ಪತ್ತೊಂದು ಏರ್ಮೆ ನೀರು ಟೂರಿಸ್ಟ್ ಗಾಡಿ ಒಂದು ರೈನ್ ಕೋಟ್ ಪತ್ತೊಂದು ರೈನ್ ಕೋಟ್ ಮೆನೆಲ್ಲ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಜಪ್ಪಡದ ಒಂಜಿ ಪೋಯಿ ಇಂದು ರೈನ್ ಕೋಟ್ ಹ್ಞೂ ರೈನ್ ಕೋಟ್ ಪತ್ತೊಂದಾರ ಎಂಕಲ್ ಇತ್ತೆ ರೈನ್ ಕೋಟ್ ಮಾಡೋದಿಲ್ಲ ನೆಟ್ಟೆದ ಚಳಿಕ್ ಫಸ್ಟ್ ಟೈಮ್ ಎಂಗ್ಲ ಮಬ್ಲು ಒಂದು ಕುಂಬಾರ್ನು ಈ ದಿನ ಆಯ್ಕೊಂಡತ್ತ ಫುಲ್ಲು ಎ ಸಿ ಬೋರ್ಡು ಕಾರಡ್ ಬಂದಾಗ ಇಲ್ಲಡು ಕೂಲರೇ ಬೋರ್ಡು ಇತ್ತೆ ಕುಂಬಾರೊಂದಿಲ್ಲ ಈ ಚಳಿಕ್ ಪಂಡ ನಿಕ್ಕಲು ಇಮ್ಯಾಜಿನ್ ಮನ್ಕ್ಲು ಏತು ಕೋಲ್ಡ್ ಉಂಡು ನೆಟ್ಟೆ ಮೇರೆಗೆ ರೈನ್ ಕೋಟ್ ಬಂತೀನಿ ಮಾರ ಮೇರನ ಟೂ ವೀಲರ್ ಅಲ್ಪನೆ ಬಾಕಿಗೆ ಈ ಸಲ ಮೇರೆಲ್ಲ ನೀವು ಇದು ಕೊನಕ ಆತ ನಡತೆ ನಿಂತಿಲ್ಲ ಕಿನ್ನಿನ ಫುಲ್ ಕವರ್ ಬಂತದೆ ಹಾಂ ಒಯ್ ಹಾಂ ಲಾಕ್ ಮಾಡ್ತಾರ ತುಲೆ ಮುಲ್ತೊಂಜಿ ಅವಸ್ಥೆ ತುಲೆ ಹಾಂ ಹೋಯ್ನ ಸಲ ಚಾನ್ಸ್ ಇತ್ತೆ ಗುಡ್ಡೆ ಬಿಡ್ತು ನಮ್ಮನೆ ತೋಜ ಅನ್ನವೇ ಕೀರಿ ಕಟ್ಟುನ ಬಡ್ಸ ಮಾರ್ರೆ ಕ್ಯಾಮರಾಗಳ ನೀರು ಬಿಡ್ತಲ್ಲ ಮಕ್ಕಳು ಅರ್ಥದೇ ಬರ್ತದೆ ಪಿರ ಪೋಯರು ಆಯ್ ಬಾಪ್ಲು ಪೂರ ಪಾಪ ಚಂಡಿ ಆಗ್ಲ ಒಂಜಿ ರೈನ್ ಕೋಟ್ ಬರ್ತದೆ ಬೈದಿಲ್ಲ ಅದ ಪಾಪ ನೆಟ್ಟಿ ಉಂಟದ ಖಾಲಿ ಪ್ಲೇನ್ ಉಂಡು ಬಂಡದ ಬೋಂಡ ಬುಲ್ತದ ದಿತ್ತದ ಅಲ್ಪ ಎದುರುಡು ದಾಲ ಇಜ್ಜಿ ಬಣ್ಣದ ಏರ್ಲ ಸ್ಟ್ರೈಟ್ ಹೋಯ್ಡ ಪುಲ್ಕ ತಿತ್ತು ಹಾಂ ಎಂಗ್ಲು ಮುಲ್ಪ ಕುಲ್ದಿತ್ತ ಫುಲ್ ಉಂಡತಿ ಇಪ್ಪನೆ ಉಂದು ಅದು ಫಾಗ್ ಅದು ನಮಕ್ ತೋದಿನೇ ಇಜ್ಜಿದ ಆಲ ರೆಡಿ 1 2 3 ಮನ್
ಬೋಡೇರ್ನೆ ಬೊಡ್ಚಿ ನಮ್ಮ ಬಬ್ಲು ಫುಲ್ಲು ಚಂಡಿ ಅಪ್ಪಿ ಆಗ್ಲಿತ್ತೆ ನಾನು ರೈನ್ ಕೋಟ್ ದಿತ್ತು ನೋಡ ತಮ್ಮ ಬಿಜ್ಜು ರೈನ್ ಕೋಟ್ ಪಾಪ ಚಂಡಿ ಬಕ್ಕ ಆಯ್ಲ ಕುಂಬಾರ ಸುರಯ್ಯ ಫಸ್ಟ್ ಟೈಮ್ ಆಯ ಕುಂಬಾರ್ನು ಇದು ನಾನು ಕುಂಬಾರ ಯಾಗ ಪಂಡ ಎ ಸಿ ಆ ಶಿಜು ಬ್ರೀಡ್ ಸ್ಪೆಷಲಿ ಕೂಲ್ ಬೋರ್ಡ್ ಆಯ್ತು ಗೊತ್ತಾಂಡಿ ಅಣ್ಣ ಮುಲ್ಪ ಫಸ್ಟ್ ಟೈಮ್ ಆಯ ಕುಂಬಾರ ಸ್ಟಾರ್ಟ್ ಮಾಡ್ತಿ ಬಕ್ಕ ಬರ್ಸನ ಬರ್ತಾರತಿ ಅಂಚ ಪಾಪ ಮಾರೆ ಪ್ರತಿ ಸಲ ಲೆಂಕುಲೆ ಬರ್ತೀನಿ ಅದಮ್ಮೆ ದಾದ ಬುಲ್ತೇನಾ ಬಬ್ಲು ಪಾಪ ಮಾರೆ ಇತ್ತೆ ನಿನ್ನೊಂಜಿ ಸ್ಟೆಪ್ ಮನ್ಪು ಯಾನ್ಲ ಐಮೆಲ್ ಒಂಜಿ ಸ್ಟೆಪ್ ಮಂತ ಐಮೆನ ರವಿ ಕಿಶನ್ ಒಂಜಿ ಟ್ರೆಂಡಿಂಗ್ದ ಇತ್ತು ನನ್ನ ಇಮೇಜಿ ಸೋನ್ ಒಂಜಿ ಮನ್ಪ ಸ್ಟೆಪ್ ಅಲ್ವಾ 1 2 3 ಸ್ಟಾರ್ಟ್ ಅನ್ತುಲಿ ಯಾಕಡೆ ಫುಲ್ಲು ಪುಗೆ ಎತ್ತನತಿ ಅಲ್ಲ ಎತ್ತೆ ತೋಜರ ಸ್ಟಾರ್ಟ್ ಅನ್ತುಲಿ ಪೂರ ತಿರ್ತಿಡ್ಲ ತುಲಿ ಗಾಡಿ ಪುರ ವಾವ್ ಪನಿ ಹೋನು ತುಲಿ ಈ ಟೈಮ್ ಬರ್ಸ ಬೈದನು ಎಂಕ್ ಲಾಸ್ಟ್ ಟೈಮ್ ಬಂದಾಗ ಫುಲ್ಲು ಅರೆಗಲ್ಲದ ಟೈಮ್ ಬೈದಿನಿ ಅಪ್ಪಗ ಈತು ಉಂದಿಚ್ಚಾಣು ಇನಿ ಉಂಡತೆ ಬರ್ಸದ ಟೈಮ್ ಬರ್ತದುಂಡತೆ ಫುಲ್ಲು ಚಳಿಲ ಬರ್ತದುಂಡು ಯಾನ್ ರೈನ್ ಕೋಟ್ ಒಂಜಿ ಡ್ಯಾನ್ಸ್ಗೆ ರೈನ್ ಕೋಟ್ ದೆತ್ತದೆ ಮತ್ತೆ ಫುಲ್ ಓಪನ್ ಅಂತದ್ದು ಆಂಡದಾಗ್ತದೆ ನೆನ್ನೆಟೆ ಫುಲ್ಲು ಖುಷಿ ಮಸ್ತ್ ಜನ ಬರೋಂದುಲ್ಲೆ ರವೆ ಅಂಚ ಯಾನೊಂಜಿ ಈಮೆಟ್ ಉಂಡತೆ ಬಜ್ಜಿಲ ಬತ್ತೊಂದು ಬೈದೆ ಬಜ್ಜಿ ಫುಲ್ಲು ಚೌಲಿ ಇತ್ತನು ಕನ್ನಗ ಬೆಚ್ಚಿ ಬೆಚ್ಚಿ ಇತ್ತನು ಫುಲ್ಲು ಜಾಲಿ ಜಾಲಿ ಉಂಡು ಡ್ಯಾನ್ಸ್ ಎಲ್ಲ ಮಂತ ಆಡ ಮೂಲಪದ ಗಾಳಿಗೆ ಅವು ಕೇನುಚಿ ದಾದ ಮ್ಯೂಸಿಕ್ ಮಾಡೋದು ಕೇನು ಬೆಚ್ಚಿ ಆಡಲ ಯಾನೊಂಜಿ ಮಂತೇನ ಬಾಯಿಗೆ ಬರ್ತಿನ ಮಂತೇನ ತೂಕ ಹೆಚ್ಚು ಆಗ್ತದೆ ಮಾಡೋದು ಆಡ ಸೂಪರ್ ಬೇಕಾದ ಸೀನರಿ ತುಲಿ ಯಾನೊಂಜಿ ಡ್ಯಾನ್ಸ್ ಮಂತೆ ಬಕ್ಕೊಂಜಿ ಆಲ್ಲ ಇಂಬೆ ಬಕ್ಕ ಸೋನು ಪುರ ರವಿ ಕಿಶನ್ ಒಂಜಿ ಡ್ಯಾನ್ಸ್ ಮಂತ ಬಕ್ಕೊಂಜಿ ಆಯಂಜಿ ಎನ್ನೊಂಜಿ ಸೋನು ನಂಜಿ ಐಡಿ ಎತ್ತೀನಿ ರವಿ ಕಿಶನ್ ಒಂಜಿ ಡಯಲಾಗ್ ಉಂಡೆ ಟ್ರೆಂಡಿಂಗ್ ಡಯಲಾಗ್ ಅವೇನಂಜಿ ಎನ್ನ ಎಲ್ಲಿಯ ಮಗೆ ನಂಜಿ ಸೂಪರ್ ಮಂತದೆ ಅವೆನ್ನಿಕ್ಲಿಗೆ ತೂವೋಲಿ ಎಡಿಟಿಂಗ್ ಆದ ಬರ್ಕೊಂಡು ಅವೇನು ತೂವೋಲಿ ಓಕೆ ಎಸ್ ಬಜ್ಜಿ ಬೆಚ್ಚ ಬೆಚ್ಚ ಕಾಲಲ್ಲಿ ಇರ್ತದೆ ಇನ್ನು ಚೌಲಿ ಚಪ್ಪಟ ಅದು ಕಡಾರ ಸ್ಟಾರ್ಟ್ ಆದು ಇಂಪೇಡದೆ ಆಮೇಲೆ ಕುಂಜಿ ಮರತ ಕುಡಿ ಉಂಡು ಮಾರ್ರೆ ಅಡಿಗೆ ಪೋಯಿ ಬಂಡೆ ಐದು ಯಾನ ಪಡದು ಪೋಯಿ ಫೋನ್ ಕೊಡದೆ ಅವು ಮಿತ್ತು ಕೊಟ್ಟಿಟ್ಟು ಯಾನ್ ತೂನಗ ಸ್ಟ್ರೇಟ್ ಟು ಸ್ಟ್ರೇಟ್ ಕೊಡೋದು ತಿರ್ತು ಕುಂಡಿಡು ಜತ್ತು ಕೂಡ ಬಿತ್ತು ಬಿತ್ತರಿಗೆ ಐದು ಕೊಡ್ಚಿ ಬಂಡೆ ಬಕ್ಕ ಗರ್ರೋಡು ಪೋಯಿ ದೇಗದ ಬನ್ನಾಗ ಎಂಕ್ಲು ಲೇಟ್ ಆಯ್ತು ನೀ ನನ್ನ ಕೂಡ ಏತು 4-5 ಗಂಟೆದ ಸಾತಿ ಗೊತ್ತಾಂಡಿ ಐಕೋಸ್ಕರ ಬಕ್ಕ ಮೇರು ನಾನು ಹಾರ್ನ್ ಹಾಕೋದು ಉಮ್ಮನ್ ಪೀರು ಲೆಗ್ ಪೀರು ಗೊತ್ತಾಂಡಿ ಐಕೆ ನನ್ನ ಕೊಡ್ಚಿ ಬಣ್ಣದ ದೇಗದ ಬನ್ನಾಗ ಎಂಕ್ಲ ಮಿಸ್ಟೇಕ್ ಲೇಟ್ ಆದ ಬೈದ ಗೊತ್ತಾಂಡಿ ಅಂಚ ಆಣ ಮಸ್ತ್ ಜಾಲಿ ಆಂಡು ಓಕೆ ಫ್ರೆಂಡ್ಸ್ ವೀಡಿಯೋದ ಇಡಗೆ ಎಡ್ ಮಾಡ್ಕೊಂಡಲ್ಲೇ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಆದರು ಆಗಲೇ ಮಾತಿರಗಿಲ್ಲ ಎನ್ನ